ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 20/6/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಸದಾ ಇಂದುವೆ ನಸೆಟ್ಟುಪ್ಪುಲೆ ಎಂಕುಲು ಪದಮ ಪದಮ ಭಾಗ್ಯವಾದುಂಡು ಪತಿತ ಪಾವನ ಬಾಬಾಗೆ ಎಂಕುಲು ಜೋಕುಲಾದುಲ್ಲ ಅರೆರ್ದು ಎಂಕ್ಲೆಗ್ ಬೇಹದ್ದದ ಸುಖತ ಆಸ್ತಿ ತಿಕ್ಕುಂಡು. ಪ್ರಶ್ನೆ: ನಿಕ್ಲು ಜೋಕ್ಲೆಗ್ ಒವ್ವೇ ಧರ್ಮದೊಟ್ಟಿಗೆ ಈರ್ಷ್ಯೆ ಅತ್ತನ ತಿರಸ್ಕಾರೊಪ್ಪೆರೆ ಸಾಧ್ಯ ಇಜ್ಜಿದಾಯಗ್. ಉತ್ತರ: ದೇಪಂಡ ನಿಕುಲು ಬೀಜ ಬೊಕ್ಕ ವೃಕ್ಷನು ತೆರಿದರು. ನಿಕ್ಲೆ ಗೊತ್ತುಂಡು ಇಂದು ಮನುಷ್ಯ ಸೃಷ್ಟಿ ರೂಪಿ ಬೇಹದ್ದದ ವೃಕ್ಷವಾದುಂಡು. ಇಂದಿಟ್ಟು ಪ್ರತಿಯೊರಿನಲ ತಮ್ಮ ತಮ್ಮ ಪಾತ್ರ ಉಂಡು. ನಾಟಕೊಡು ಏಪಲ ಪಾತ್ರಧಾರಿಲು ಒರಿ ನನುರಿಯನ್ನು ತಿರಸ್ಕಾರ ಮಲ್ಪುಜೆರು. ಅಂಚೆನೆ ನಿಕ್ಲೆಗ್ಲ ತೆರಿದು ಎಂಕುಲು ಈ ನಾಟಕದ ನಾಯಕ ನಾಯಕಿನ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಎಂಕುಲು ವಾ ಸುಖನ್ಲ ತೂತನೋ ಐನು ಬೇತೇರ್ಲ ತೀಯರ ಸಾಧ್ಯ ಇಜ್ಜಿ. ಎಂಕುಲು ಇಡೀ ವಿಶ್ವದ ಮಿತ್ ರಾಜ್ಯ ಮಲ್ಪುನಕ್ಲು ಅದುಲ್ಲ ಪಂಡು ನಿಕ್ಲೆಗ್ ಅಪಾರ ಖುಷಿ ಉಂಡು. ಓಂ ಶಾಂತಿ. ಓಂ ಶಾಂತಿ ಪಂಡು ಪನ್ಪು ನೆರೆದವರನೆ ಜೋಕ್ಲೆಗ್ ವಾ ಜ್ಞಾನ ತಿಕ್ಕುದುಂಡು ಅವು ಮಾತಲ ಜೋಕ್ಲ ಬುದ್ಧಿಡು ಬತ್ತದು ಬಿಡ್ಪುಂಡು. ಬಾಬನ ಬುದ್ಧಿಡು ವಾ ಜ್ಞಾನ ಉಂಡು. ಇಂದು ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷವಾದುಂಡು. ಇಂದಿನ ಕಲ್ಪವೃಕ್ಷ ಪಂದುಲ ಪನ್ಪೆರು. ಐತ ಉತ್ಪತ್ತಿ ಪಾಲನೆ ಬೊಕ್ಕ ವಿನಾಶ ಎಂಚಾಪುಂಡು ಪನ್ಪುನ ಮಾತಲ ಬುದ್ಧಿಡು ಬರ್ಪುಂಡು. ಎಂಚ ಆ ಜಡ ವೃಕ್ಷ ಉಪ್ಪುಂಡು ಅಂಚೆನೆ ಇಂದು ಚೈತನ್ಯವಾದುಂಡು. ಬೀಜಲ ಚೈತನ್ಯವಾದುಲ್ಲಿರು ಆರು ಸತ್ಯ ಪಂಡು ಆರ್ನ ಮಹಿಮೆ ಮಲ್ಪೆರು. ಆರು ಸತ್ಯ ಚೈತನ್ಯವಾದುಲ್ಲಿರು ಅರ್ಥಾತ್ ವೃಕ್ಷದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೊಂದುಲ್ಲಿರು. ಏರು ಸಹ ಅಕಲ್ನ ಆರ್ನ ಕರ್ತವ್ಯನ್ಲ ತೆರಿಯೊಂದಿಜೇರು. ಪ್ರಜಾಪಿತ ಬ್ರಹ್ಮನ ಕರ್ತವ್ಯನು ತೆರಿಯೊನೊಡತ್ತೆ. ಬ್ರಹ್ಮನ್ಲ ಏರ್ಲ ನೆನಪು ಮಲ್ಪುಜೇರು. ದೇಪಂಡ ಗೊತ್ತೇ ಇಜ್ಜಿ ಅಜ್ಮೀರುಡು ಬ್ರಹ್ಮನ ಮಂದಿರ ಉಂಡು. ತ್ರಿಮೂರ್ತಿ ಚಿತ್ರನು ಮುದ್ರಣ ಮಲ್ತುದೇರು. ಐಟ್ ಬ್ರಹ್ಮ ವಿಷ್ಣು ಶಂಕರರುಳ್ಳೆರು. ಬ್ರಹ್ಮ ದೇವತೆಯ ನಮಃ ಪಂದು ಪನ್ಪೆರು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಈ ಸಮಯಡು ಬ್ರಹ್ಮಗ್ ದೇವತೆ ಪಂದು ಪನೊಡಾಪುಜಿ ಏಪ ಸಂಪೂರ್ಣ ಆಪೆರೋ ಅಪಗನೆ ದೇವತೆ ಪಂದು ಪನೊಡಾಪುಂಡು. ಸಂಪೂರ್ಣ ಅದು ಸೂಕ್ಷ್ಮ ಅವತನೋಡು ಪಿದರ್ದು ಪೋಪೆರು. ಬಾಬಾ ಕೇನ್ವಿರು ನಿಖಿಲ್ನ ಬಾಬನ ಪುದರುದಾದ ಏರ್ನೊಟ್ಟಿಗೆ ಕೇನ್ವಿರು ಆತ್ಮದೊಟ್ಟಿಗೆ. ಎಂಕಲ್ನ ಅಪ್ಪ ಅದುಲ್ಲೇರು ಪಂದು ಆತ್ಮ ಪನ್ಪುಡು. ಏರೆಗೆ ಇಂದೇನು ಏರು ಪಂಡೆರು ಪಂದು ತೆರಿದಿಜೋ ಅಕುಲು ಈ ಪ್ರಶ್ನೆಯನ್ನು ಕೇನಿಯರು ಸಾಧ್ಯ ಇಜ್ಜಿ. ಇತ್ತೆ ಜೋಕ್ಲು ತೆರಿಯೊಂದೇರು. ಅವಶ್ಯವಾದ ಮಾತೆರೆಗ್ಲ 2 ಜನ ಅಪ್ಪನಕ್ಲುಲ್ಲೇರು. ಜ್ಞಾನ ಅಂತೂ ಒರಿ ಬಾಬನೇ ಕೊರ್ಪೆರು. ಇತ್ತೆ ನಿಕ್ಲು ಜೋಕ್ಲು ತೆರಿಯೊಂದರು. ಮಕ್ಕಳು ಶಿವಬಾಬನ ರಥವಾದುಲ್ಲಿರು. ಬಾಬಾ ಈ ರಥದ ಮೂಲಕ ಎಂಕ್ಲೆಗ್ ಜ್ಞಾನವನ್ನು ತೆರಿಪವಿರು. ಸುರುಕಾದ ಇಂದು ಬ್ರಹ್ಮನ ಶಾರೀರಿಕ ಬ್ರಹ್ಮ ಬಾಬನ ರಥಲ ಅಂದು ರಡ್ಡನೆದಾದ ಆತ್ಮಿಕ ಬಾಬಲ ಅಂದು. ಆ ಆತ್ಮಿಕ ಬಾಬನ ಮಹಿಮೆಯಾದುಂಡು ಸುಖದ ಸಾಗರ ಶಾಂತಿದ ಸಾಗರ. ಸುರುಕಂತು ಇಂದು ಬುದ್ಧಿಡುಪ್ಪುಂಡು. ಬೇರು ಬೇಹದ್ದದ ಅಪ್ಪ ಅದುಲ್ಲಿರು. ಅರೆರ್ದು ಬೇಹದ್ದದ ಆಸ್ತಿ ತಿಕ್ಕುಂಡು. ಪಾವನ ಪ್ರಪಂಚದ ಮಾಲೀಕ ಆದುಪ್ಪ. ಪತಿತ ಪಾವನ ಬಲೆ ಪಂದು ನಿರಾಕರಣ ಲೆಪ್ಪೆರು. ಇಂಚ ಆತ್ಮನೇ ಲೆಪ್ಪುಂಡು. ಏಪ ಪಾವನ ಆತ್ಮ ಅದು ಉಪ್ಪುಂಡು ಅಪಗ ಲೆಪ್ಪುಜೆರು. ಪತಿತನಗನೆ ಲೆಪ್ಪುವೆರು. ಇತ್ತೆ ನಿಕುಲು ಆತ್ಮಲು ತೆರಿದರು. ಆ ಪತಿತ ಪಾವನ ಬಾಬಾ ಈ ಶರೀರಡು ಬೈದೇರು. ಎಂಕುಲು ಆರ್ನ ಜೋಕ್ಲಾದುಲ್ಲ ಪಂದು ಮರಪೆರಬೆಲ್ಲಿ. ಇಂದು ಸೌಭಾಗ್ಯ ಅತ್ತು ಪದಮ ಪದಮ ಭಾಗ್ಯದ ಪಾತೆರಾದುಂಡು. ಕುಡ ಅಂಚಿನ ಬಾಬನು ದಯಗು ಮರಪುಣಿ. ಈ ಸಮಯಡು ಬಾಬಲ ಬೈದೇರು. ಎಂಕುಲಾರ್ನ ಜೋಕ್ಲಾದುಲ್ಲ ಪಂದು ಮರಪೆರಬಲ್ಲಿ ಇಂದು ಹೊಸ ಪಾತೆರಾದುಂಡು. ಶಿವಜಯಂತಿಯನ್ನು ಸಹ ಪ್ರತಿ ವರ್ಷಲ ಆಚರಣೆ ಮಲ್ಪೊಡಾಪುಂಡು. ಆಯ್ನೆಡ್ದವರು ಅವಶ್ಯವಾದ ಆರು ಒಂಜೇ ಸಾರಿ ಬರ್ಪೆರು. ಲಕ್ಷ್ಮೀನಾರಾಯಣರು ಸತ್ಯಗೊಟ್ಟುಲ್ಲೆರು. ಈ ಸಮಯಡು ಅತ್ತು ಆಯ್ನೆಡ್ದವರ ತೆರಿಪವಡು ಆರು ಪುನರ್ಜನ್ಮನು ದೆತೊಂದುಪ್ಪು. 14 ಕಲೆಕ್ಲೆರ್ದು 14 16 ಇತ್ತ ತಿರ್ತುಗು ಜತೊಂದು ಬೈತುಪ್ಪುಡು. ಇಂದೇನು ನಿಖಿಲ್ನ ವಿನಃ ಏರ್ಲ ತೆರಿಯೊಂದಿಜೆರು. ಸತ್ಯ ಯುಗ ಪಂದು ಹೊಸ ಪ್ರಪಂಚಗೂ ಪನೊಡಾಪುಂಡು. ಅಲ್ಪಂತು ಮಾತಲ ಪೊಸತೆ ಪೊಸತುಪ್ಪುಂಡು. ದೇವತಾ ಧರ್ಮದ ಪುದರ್ಲ ಗಾಯನ ಮಲ್ಪೊಡಾಪುಂಡು. ಅವೇ ದೇವತೆಲು ವಾಮ ಮಾರುಗೊಡು ಪೋನಗ ಆಕ್ಲೇನು ಪೊಸಬೆರು ಪಂದಾವಡು ದೇವತೆ ಪಂದಾವಡು ಪಂಟ ಸಾಧ್ಯ ಇಜ್ಜಿ. ಏರ್ಲ ಸಹ ಎಂಕುಲು ಆರ್ನ ಮುಖ ವಂಶಾವಳಿ ಆದುಲ್ಲ ಪಂದು ಪನ್ಪುಜೇರು. ಒಂಜಿ ವೇಳೆ ನಿಕ್ಲಿನ ಆ ವಂಶಾವಳಿ ಪಂದು ತೆರಿವುಲೆಕ್ಕೆತ್ತುಂಡ ಕೂಡ ಅಕಲ್ನ ಮಹಿಮೆ ತಮ್ಮ ನಿಂದನೆ ದಯಗು ಮಲ್ತೊನೋರು. ಏಪ ಮಹಿಮೆ ಮಲ್ಪೆರೋ ಅಪಗ ಅವಶ್ಯವಾದ ಅಕುಲು ಪವಿತ್ರರು. ಆಕ್ಲೇನು ಅಪವಿತ್ರ
ಪಾವನೆರೆದು ಪತಿತಾಪೆರು ಪುನರ್ಜನ್ಮ ದೆತನುವೆರು ಸುರುಸುರುಕು ಏರು ಪಾವನಾದುಪ್ಪೆರು ಅಕುಲೆ ಐದು ಬೊಕ್ಕ ಪತಿತಾಪೆರು ನಿಕ್ಲೆಗ್ಲ ಗೊತ್ತುಂಡಿತ್ತೆ ಪಾವನೆರೆದು ಪತಿತಾದುಲ್ಲೆರು. ನಿಕ್ಲು ಶಾಲೆಡು ಓದುವರು ಐಟ್ ನಂಬರ್ ವಾರ್ ಪ್ರಥಮ ದ್ವಿತೀಯ ತೃತೀಯ ದರ್ಜೆನ್ ಪಂದು ಒಪ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿವರು ಎಂಕ್ಲೆಗ್ ಬಾಬಾ ಓದವೆರು ಐನೆರ್ದವರನೆ ಬರ್ಪರತ್ತೆ. ಇಜ್ಜಂದೆತ್ತಂಡ ಮುಲ್ಪ ಬರ್ಪುನ ಅವಶ್ಯಕತೆ ಅಂಡಲ ಎಂಚಿನುಂಡು. ಮುಲ್ಪ ಬ್ರಹ್ಮ ಬಾಬಾ ಒವ್ವೆ ಗುರು ಮಹಾತ್ಮ ಪುರುಷರತ್ತು ಇನ್ನುವಂತೂ ಸಾಧಾರಣ ಮನುಷ್ಯ ತನು ಆದುಂಡು. ಐಟ್ಲ ಮಸ್ತ್ ಪರತ ಆದುಂಡು. ಮಸ್ತ್ ಜನ್ಮದ ಅಂತಿಮಟು ಪ್ರವೇಶ ಮಲ್ಪೆ ಬೊಕ್ಕ ಒವ್ವೆ ಅಂಬೇರ್ನ ಮಹಿಮೆ ಇಜ್ಜಿ ಕೇವಲ ಅಂಬೇರಡ ಪ್ರವೇಶ ಮಲ್ಪೆ ಅಪಗ ಅಂಬೇರ್ನ ಪುದರಾಪುಂಡು ಇಜ್ಜಿಂದಿತ್ತಂಡ ಪ್ರಜಾಪಿತ ಬ್ರಹ್ಮ ಒಲ್ಪೊಡ್ದು ಬತ್ತೆರು. ಮನುಷ್ಯರು ಅವಶ್ಯವಾದ ತಬ್ಬಿಬ್ಬಾಪಿರತ್ತೆ ಬಾಬಾ ನಿಕ್ಲೆಗ್ ತೆರಿಪದಿರು ಐನೆರ್ದವರನೆ ನಿಕ್ಲು ಬೇತಕ್ಲೆಗ್ಲ ತೆರಿಪವರು. ಬ್ರಹ್ಮನ ಅಪ್ಪ ಏರು ಬ್ರಹ್ಮ ವಿಷ್ಣು ಶಂಕರ ಮುಕುಲ ರಚಯಿತ ಶಿವ ಬಾಬಾದುಲ್ಲೆರು ಬುದ್ಧಿ ಮಿತ್ತು ಪೋಪುಂಡು. ಪರಂಪಿತ ಪರಮಾತ್ಮ ಏರು ಪರಮಧಾಮುಡು ಪೆರೋ ಅಕಲ್ನವು ಈ ರಚನೆಯಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರನ ಕರ್ತವ್ಯನೇ ಬೇತೆಯಾದುಂಡು. ಎರಾಂಡಲ ಪರಸ್ಪರ ಮೂಜಿ 4 ಜನ ಉಪ್ಪೆರುಂದಿತ್ತಂಡ ಮಾತೆರ್ನಲ ವೃತ್ತಿ ಬೇತೆ ಬೇತೆಯಾದುಪ್ಪುಂಡು. ಪ್ರತಿಯೊರಿ ಪಾತ್ರಲ ತಮ್ಮ ತಮ್ಮನೇ ಆದುಂಡು. ಈತು ಕೋಟ್ಯಾಂತರ ಆತ್ಮಲುಲ್ಲೆರು ಆಂಡ ಒರಿಯನ ಪಾತ್ರಲ ನನುರೆಗ ಹೋಲಿಕೆ ಆಪುಜಿ. ಈ ಅದ್ಭುತವಾಯಿನ ಪಾತೆರನು ತೆರಿಯೊಡಾಪುಂಡು ಮಸ್ತ್ ಮನುಷ್ಯರುಪ್ಪೆರು ಇತ್ತೆ ಚಕ್ರ ಪೂರ್ಣ ಒಂದುಂಡು ಅಂತ್ಯವ ಆದುಂಡತೆ. ಮಾತೆರ್ಲ ಪಿರ ತಿರುಗದು ಪೋಪೆರು ಕೂಡ ಚಕ್ರ ಪುನರಾವರ್ತನೆ ಆಪುಂಡು. ಬಾಬಾ ಈ ಮಾತ ಪಾತೆರನು ಭಿನ್ನ ಭಿನ್ನ ಪ್ರಕಾರದ್ದು ತೆರಿಪೊಂದುಪ್ಪೆರು. ಹೊಸ ಪಾತೆರೆಜ್ಜಿ ಯಾನ್ ಕಲ್ಪದ ಪಿರವಡ್ಲ ತೆರಿಪದೆ ಪಂದು ಬಾಬಾ ಪನ್ಪೆರು ಮಸ್ತ್ ಪ್ರಿಯ ಬಾಬಾ ಆದುಲ್ಲೆರು. ಇಂಚಿನ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೊಡು. ನಿಕುಲ ಸಹ ಬಾಬನ ಅತಿ ಪ್ರಿಯ ಜೋಕ್ಲಾದುಲ್ಲರತ್ತೆ. ಬಾಬನು ಮಾತೆರ್ಲ ನೆನಪು ಮಲ್ತೊಂದು ಬೈದರು. ಸುರುಕು ಮಾತೆರ್ಲ ಒರಿಯರ ಪೂಜೆ ಮಲ್ತೊಂದಿತ್ತೆರು. ಭೇದ ಭಾವದ ಪಾತೆರೆಜ್ಜಿ ಇತ್ತೆಂತೂ ತುಂಜಿ ಭೇದ ಭಾವ ಉಂಡು. ಮಕ್ಕಳು ರಾಮನ ಭಕ್ತರು ಮಕ್ಕಳು ಕೃಷ್ಣನ ಭಕ್ತರಾದುಪ್ಪೆರು. ರಾಮನ ಭಕ್ತರು ಧೂಪ ಪಾಡ್ಯರಡ ಕೃಷ್ಣನ ಮೂಂಕುನು ಮುಚ್ಚಿದು ಬಿಡುಪೆರು. ಇಂಚಿನ ಕೆಲವು ಪಾತೆರಳು ಶಾಸ್ತ್ರಡುಂಡು. ಎಂಕಲ್ನ ಭಗವಂತೆ ಮಲ್ಲಾರು ಪಂಡು ಮಕ್ಕಳು ಪನ್ಪೆರು. ಎನ್ನಾಕುಲು ಮಲ್ಲಾಕುಲು ಪಂಡು ನನೊರಿ ಪನ್ಪೆರು. 2 ಜನಲ ಭಗವಂತೆ ಪಂದು ತೆರಿದು ಬಿಡುಪೆರು. ಐನರ್ದವರ ಈ ತಪ್ಪು ಲಾಪನ ಕಾರಣನೆ ಮಾತೆರ್ಲ ಅಸತ್ಯ ಕೆಲಸನೆ ಮಲ್ಪೆರು. ಬಾಬಾ ತಿಳುವಳಿಕೆ ಕೊರ್ಪೆರು. ಜೋಕ್ಲಿ ಭಕ್ತಿಯಾದುಂಡು ಜ್ಞಾನ ಜ್ಞಾನವಾದುಂಡು. ಜ್ಞಾನ ಸಾಗರ ಒರಿಯಾದುಲ್ಲೆರು. ಒರಿನಕ್ಲು ಮಾತೆರ್ಲ ಭಕ್ತಿದ ಸಾಗರರಾದುಲ್ಲೆರು. ಜ್ಞಾನರ್ದು ಸದ್ಗತಿಯಾಪುಂಡು. ಇತ್ತೆ ನಿಕ್ಲು ಜೋಕುಲು ಜ್ಞಾನವಂತರಾದುಲ್ಲರು. ಬಾಬಾ ನಿಕ್ಲೆಗ್ ತಮ್ಮ ಬೊಕ್ಕ ಇಡೀ ಚಕ್ರದ ಪರಿಚಯನು ಕೊರ್ಪೆರು. ಐನು ಬೇತೇರ್ಲ ಕೊರ ಸಾಧ್ಯ ಐನೆರ್ದವರ ನಿಕ್ಲು ಜೋಕುಲು ಸದರ್ಶನ ಚಕ್ರಧಾರಿ ಆದುಲ್ಲರೆಂದು ಬಾಬಾ ಪನ್ಪೆರು. ಪರಮಪಿತ ಪರಮಾತ್ಮ ಒರಿಯಾದುಲ್ಲೆರು. ಒರಿನಕ್ಲು ಮಾತೆರ್ಲ ಜೋಕ್ಲೆ ಜೋಕ್ಲಾದುಲ್ಲೆರು. ನಿಕ್ಲೆನು ಏರ್ಲ ಪರಮಪಿತ ಪಂದು ಪನ್ನೊಂಡ್ರೆ ಸಾಧ್ಯವಿಜ್ಜಿ. ಏರು ಎಡ್ಡೆ ಬುದ್ಧಿವಂತ ಮನುಷ್ಯರುಪ್ಪೆರೋ ಅಕುಲು ಇಂದು ಏತು ಮಲ್ಲ ನಾಟಕವಾದುಂಡು. ಐಟ್ ಮಾತ ಪಾತ್ರಧಾರಿಲು ಅವಿನಾಶಿ ಪಾತ್ರವನ್ನು ಅಭಿನಯ ಮಲ್ಪೆರು ಪಂಡು ತೆರಿವೆರು. ಎಂಚ ಆ ಎಲ್ಯ ನಾಟಕ ಅಲ್ಪಕಾಲದ್ದಾದುಪ್ಪುಂಡು. ಇಂದು ಅನಾದಿ ಅವಿನಾಶಿಯಾದುಂಡು. ಏಪಗುಲ ಮುಗ್ಗಿನಂಚಿನತ್ತು ಈತು ಸೂಕ್ಷ್ಮವೈನ ಆತ್ಮಗು ಈತು ಮಲ್ಲ ಪಾತ್ರ ತಿಕ್ಕದನು. ಇಂದು ಶರೀರನು ದೆತೊನ್ನ ಬೊಕ್ಕ ಬುಡುಪುನ ಅಂಚನೆ ಪಾತ್ರನ ಅಭಿನಯ ಮಲ್ಪನ ಪಾತ್ರಗಳ ತಿಕ್ಕದುಂಡು. ಈ ಪಾತೆರಳು ಒವ್ವೆ ಶಾಸ್ತ್ರೋಡಿಜ್ಜಿ ಒಂಜು ವೇಳೆ ಇಂದೇನು ಒವ್ವೆ ಗುರು ತೆರಿಪವನಂಚನೆ ತೆರಿಪವಲೆಕ್ಕೆತ್ತಂಡ ಮಾತೆರ್ಲ ಅಕ್ಲೆಗ್ ಅನುಯಾಯಾದುಪ್ಪೆರತ್ತೆ. ಕೇವಲ ಒರಿ ಅನುಯಾಯಿ ಎಂಚಿನ ಕೆಲಸಗೂ ಬರ್ಪೆರು. ಪೂರ್ಣ ಅನುಸರಣೆ ಮಲ್ಪನಕುಲೆ ಅನುಯಾಯಿಲು. ಮಕ್ಕಳನ ಉಡುಗೆ ಇಂಚಿನ ಅಂತೂ ಗುರುಕುಲ್ಲೆಕ್ಕತ್ತು ಆಯ್ದವರ ಇಂಚಿನಕ್ಲಿನ ಶಿಷ್ಯರು ಪಂದು ಏರು ಪನ್ಪೆರು. ಮುಲ್ಪಂತು ಬಾಬಾ ಓದವೆರು. ಬಾಬನೆ ಅನುಸರಿಸವಡಾಪುಂಡು. ಎಂಚ ವರ್ಣ ಮೆರವಣಿಗೆ ಆಪುಂಡು. ಶಿವನ ದಿಬ್ಬನ ಪಂದಲ ಪನ್ಪೆರು. ಬಾಬಾ ಪನ್ಪೆರು ಇಂದು ಎನ್ನ ದಿಬ್ಬನವಾದುಂಡು. ನಿಕುಲು ಮಾತೆರ್ಲ ಭಕ್ತಿನಿಯರಾದುಲ್ಲರು. ಯಾನು ಭಗವಂತೆ ಆದುಲ್ಲೆ. ನಿಕುಲು ಮಾತೆರ್ಲ ಪ್ರಿಯತಮೆ ಆದುಲ್ಲರು. ನಿಕ್ಲೇನು ಶೃಂಗಾರ ಮಲ್ತದು ಲೆತ್ತೊಂದು ಪಾಯರೆ ಯಾನ್ ಬೈದೆ ಐನೆರ್ದವರ ಏತೊಂಜಿ ಖುಷಿ ಇಪ್ಪುಂಡು. ಇತ್ತೆ ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ನಿಕುಲು ಬಾಬನು ನೆನಪು ಮಲ್ತೊಂದು ಪವಿತ್ರ ಆದುಪ್ಪರು. ಪವಿತ್ರ ರಾಜ್ಯ ಭಾಗ್ಯಲ ತಿಕ್ಕುನು ಬಾಬಾ ತೆರಿಪವರು. ಯಾನು ಬರ್ಪುನನೆ ಅಂತ್ಯಡು. ಏನನ್ನು ಪಾವನ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪತಿತ ಪ್ರಪಂಚದ ವಿನಾಶ ಮಲ್ಪೆರ ಬಲೆ ಪಂದು ಲೆಪ್ಪೆರು. ಐನೆರ್ದವರ ಬಾಬಾಗ ಮಹಾಕಾಲ ಪಂದುಲ ಪನ್ಪೆರು. ಮಹಾಕಾಲನ ಮಂದಿರಲ ಉಂಡು. ಕಾಲನ ಮಂದಿರ ಅಂತೂ ತೂಪರತ್ತೆ. ಶಿವಗ ಕಾಲ ಪಂದು ಪನ್ಪರತ್ತೆ.
బతుదు పావనాదు మల్పులే పండు పన్పెరు బాబా ఆత్మను లెతొందు పోపేరు బాబా ఎతొంజి ఆత్మను లెతొందు పైర బైదేరు కాలర కాల మహాకాల మాత ఆత్మను పవిత్ర పూవాదు మల్తదు లెతొందు పోపేరు నికులు పవిత్రాదు బುಡಿಯರಡ ಬಾಬಲ ಸಹ ಜಕೆಲಿಡು ಲೆತೊಂದು ಪೋಪೇರು ಒಂಜಿ ವೇಳೆ ಪವಿತ್ರ ಆವಂದಿತ್ತನ ಶಿಕ್ಷಣ ಅನುಭವಿಸೋಡಾಪುಂಡು 5 ಬಕ್ಕಂತೂ ಉಪ್ಪುಂಡತ್ತೆ ಪಾಪ ಒರಿದು ಬುಡ್ನ ಕೂಡ ಶಿಕ್ಷೆಯನ್ನು ಅನುಭವಿಸೋಡಾಪುಂಡು ಪದವಿಲ ಅಂಚಿನನೆ ದಿಕ್ಕುನು ఆయనదవర బాబ తెరిపోయారు మధుర వైనంచిన జోకులే మస్తు మస్తు మధురాలే కృష్ణే మాತೆರೆಗ್ಲ ಮಧುರ ಆದುಪ್ಪತ್ತೆ ಆತು ಪ್ರೀತಿರ್ದು ಕೃಷ್ಣನು ತುಂಕುವೆರು ಧ್ಯಾನುಡು ಕೃಷ್ಣನ ಎಲ್ಯ ಬಾಲೆಯಾದ ತೂದು ಜಕೆಲಿಡದೆ ತೊಂದು ಪ್ರೀತಿ ಮಲ್ಪೇರು ವೈಕುಂಠಗು ಪಿದಾರ್ದು ಪೋಪೇರು ಅಲ್ಪ ಕೃಷ್ಣನ ಚೈತನ್ಯ ರೂಪೊಡು ತೂಪೇರು ಇತ್ತೆ ನಿಕುಲು ಜೋಕುಲಂತೂ ತೆರಿವಂದರು ಸತ್ಯವಾದಲ ವೈಕುಂಠ ಬರ್ಪುಂಡು ಎಂಕುಲು ಭವಿಷ್ಯಡು ಈ ರೀತಿ ಅಪ್ಪ ಕೃಷ್ಣಗೆ ಕಲಂಕನು ಪಾಡುವೆರು ಅವು ಮಾತಲ ತಪ್ಪಾದುಂಡು ನಿಕುಲು ಜೋಕುಲಿಗೆ ನಶೆ ಏರುಂಡು ಸುರುಟು ಎಂಚ ಮಸ್ತ್ ಸಾಕ್ಷಾತ್ಕಾರ ಆದಿತ್ತನೋ ಕೂಡ ಅಂತ್ಯೋಡ್ಲ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು ಜ್ಞಾನಲ ಏತೊಂಜಿ ರಮಣೀಕವಾದುಂಡು ಏತೊಂಜಿ ಖುಷಿಪ್ಪುಂಡು ಭಕ್ತಿಡಂತೂ ಎಂಚಿನಲ ಖುಷಿಪ್ಪುಜಿ ಭಕ್ತಿಯರಿಗೆ ಜ್ಞಾನೋಡು ಏತು ಖುಷಿ ಸುಖ ಉಪ್ಪುಂಡು ಪಂಡು ತಿರಿ ಉಂಡತ್ತೆ ಐನು ಹೋಲಿಸರೆ ಸಾಧ್ಯ ಇಜ್ಜಿ ನಿಕುಲು ಜೋಕ್ಲೆಗ್ ಸುರುಕು ಈ ನಶೆ ಉಪ್ಪುಂಡು ಈ ಜ್ಞಾನನು ಬಾಬನ ವಿನಃ ಹೂವೇ ಋಷಿ ಮುನಿಕುಲು ತೆರಿಪಯರೆ ಸಾಧ್ಯ ಇಜ್ಜಿ ಲೌಕಿಕ ಗುರು ಏರೆಗ್ಲ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗವನ್ನು ತೆರಿಪಯರೆ ಸಾಧ್ಯ ಇಜ್ಜಿ ಹೇ ಆತ್ಮಲೆ ಜೋಕ್ಲೆ ಯಾನು ನಿಕ್ಲೆಗೆ ತೆರಿಪವೆ ಪನ್ಪುನ ಪಾತೆರನು ಹೂವೇ ಮನುಷ್ಯ ಗುರುಕುಲು ಪಂಡ್ರೆ ಸಾಧ್ಯ ಇಜ್ಜಿ ಪಾಪಗಂತೂ ಜೋಕ್ಲೆ ಬಂದು ಪನ್ಪುನ ಅಭ್ಯಾಸ ಉಂಡು ಮುಕುಲು ಎನ್ನ ರಚನೆ ಆದುಲ್ಲೇರು ಬಂದು ಗೊತ್ತುಂಡು ಈ ಬಾಬಲ ಸಹ ಪನ್ಪೇರು ಯಾನು ಮಾತೆರ್ನ ರಚಯಿತ ಆದುಲ್ಲೆ ನಿಕುಲು ಮಾತೆರ್ಲ ಸಹೋದರ ಆದುಲ್ಲರಾಕ್ಲಿಗೆ ಪಾತ್ರ ತಿಕ್ಕಿದ್ರು तन है भले यहाँ पर तन है भले यहाँ पर मन तो वतन में रहता तुम बिन ओ मेरे बाबा अब दिल कहीं ना लगता तुम बिन ओ मेरे बाबा अब दिल कहीं ना लगता ಮತ್ತೆ ಪಾತ್ರರು ಅನುಷ್ಠಾನದವರ ಪ್ರಜೆಗಳಲ್ಲಿ ವಿಧರ್ದು ಹೋಗಲು ಹೆಚ್ಚಿನಂತ ಉಂಟಾಗುವುದು ನಂಬರ್ 1 ಪದವಿ जलते हैं अंधेरों में आँखों के दो दिए आँखों के दो दिए जलते हैं अंधेरों में आँखों के दो दिए आँखों के दो दिए ठहरे हैं हम जहाँ में बाबा तेरे लिए बाबा तेरे लिए यादों का आशियाना इसमें तू ही तो बसता तुम बिन ओ मेरे बाबा अब दिल कहीं ना लगता रहती खुली ये पलकें
सके